ಕಾಡಿನ ಬುಡ್ದು ಬತ್ತರ ಐತಿರ ಬತ್ತಿ ಇರಬತ್ತಿಗೆ ಬತ್ತಂತೆ ಆಯನ ನಿಂತ್ಕೊಂಡು ಲೆಕ್ಕ ನೋಡ್ತೀನಿ. ಅನ್ನ. ಇತ್ತೆ ನಂಗೆ ಅಗ್ಲಗ ಏ ಸಯ್ಯೋಡು. ಈತ ಪ್ರಾಯ ಮದ್ಮೆ ಆತನ ಒರಿಯಂಗನ ಮಂಡಕ್ಕೆ ಉಂಟು ಅಗ್ಲಗ ಮದ್ಮೆ ಉಂಟು. ಸತ್ಯ ಆಯ್ ಸಯ್ಯೋಡು. ಆ ಅಕ್ಕ ಮತ್ತೆ ನೆರ್ನ ಸೀರೆ. ಹಾ. ಈ ಈತ ತಿಂದು ಮೂಳು ತಿಂದು ಸೈಪಣ್ಣಿ ಕೊಂಚ ಒಂಜಿ ಬೇಲ ಮಲ್ತಾರ ಐತಿ. ಬೇಲೆ ಬಂತು ತೋಜ ಬೇಲೆಗೆ. ಅನ್ನೊಂದು. ಓಡನೆ ಏನು ವ್ಯವಸ್ಥೆ ಮಲ್ಪೊಡಿ. ಅನ್ನೊಂದು. ಈ ಸರ್ತಿ ಆಯನ ಲೆತ್ತಬಹುದು. ಹ್ಮ್. ಎಂಚಿನ ಹಣ ಮಲ್ತದ ಕೆರೋಡ. ಕೆರ್ಪುನ ಕೆರೋಡಿ. ಹಾ. ಯಮನ ಯಮನಕ್ಕ. ನೀರು ಪಿರಾಕ್ತಾವ ಆಮೇಲೆ ಮಂಗೆ ಅಂತ ಅಲ್ಪ ಪುಟ್ಟು ಅದು ನಿಮಗೆ ಕ್ಯಾರಿ ನೀರು ಅಡ್ಜಾನಲ್ಲ. ಎಂಚೊಲ್ಲ? ಮುಟ್ಟಾಚೆ ನಾನು ಹದಿನಾಲ್ಕು ಚೂರು ಬಿಡ್ತೇನೆ ಮುಟ್ಟ ಜಾಗ್ರತೆ ನಾನು. ಎಂಚೊಲ್ಲ? ಮುಟ್ಟಾಚೆ ನಾನು. ನಿನ್ನ ಹಾಲು ಎಂಚೊಲ್ಲ? ಅದು ಭುವನೇಶ್ವರ್ ಎಂಚೊಲ್ಲ? ನಾನು ಹುಷಾರಿಲ್ಲ. ಏ, ನಾನು ಮಗ ಸತ್ಯ ನಿನ್ನ ಈಗಲೂ ಬುಡ್ದು ಬರ್ತೀನಿ. ಮಗ ಕಾಟಿನ ಮಂಗೆ ಅಂತ ಪುಣ್ಯ. ಅತ್ತೆ ಬುಡ್ದು ಬರ್ತೀನಿ ಅತ್ತೆ. ಬುಡ್ದು ಬರ್ತೀನಿ ಅತ್ತೆ. ಈಗಲೂ ಬುಡ್ದು ಬಣ್ಣ ನೀಕೊಂಜಿ ವ್ಯವಸ್ಥೆ ಮಲ್ತದ ಬೈದ. ನಿಕ್ಕೊಂಜಿ ವಾಸಿ ಮಲ್ತದ ಇದ್ದೀನಿ. ನೀಕೊಂಜಿ ನಿನಗೈತೆ ಒಂಜಿ ಪೊರ್ಲು ಪೊಣ್ಣು ಬೈಜ. ಪೊಣ್ಣು ವೈದ್ಯ. ಹಾಲು ನಿನ್ನ ಆರೈಕೆ ಮಲ್ತಿದ್ಯಲ್ಲ, ಹಾಲು ನಿನ್ನ ಲೆತ್ತದ ಹೋಗ್ತಿಯಲ್ಲ, ಆ ಪೊಣ್ಣು ಏರು? ಏರು ಏರು. ಮೇನ ಮಗಳು. ಮೆಲ್ಲ. ಎಂಜೆ ಪಣ್ಣ ಕೊಡೊಂಜಿ ಮಗಳ ಇನಿ. ಇಪ್ಪಡಿಯ. ಉಪ್ಪಾಡು ಉಪ್ಪಾಡು ನಿಜ ಉಪ್ಪಾಡು. ಈ ಈ ಸರಿ ಕುಡೊಂಜಿ ಸರಿ ಬಲ್ಲ. ಎಂಗ್ಲಡಿ ಕುಡಾರ ಬಲ್ಲ. ಈ ಸರಿ ನಿಕ್ಕು ಕುಡೊಂಜಿ ಪೊಣ್ಣದಿ ಕೂಡ ಒಂದು ಏರು. ಅವು ಏರು ಏರು ಅವು ಮೆರ್ನ ಮಗ ಮಗ ಎಂಕೊಂಜಿ ಮಗಲ್ ಕೊಡ್ದು ಪೊರ್ಲು ತುಪ್ಪ ಅಂತ. ಯಾರು ಬ್ರಹ್ಮಚಾರಿ ತಮ್ಮ? ಅನ್ನ ನಾನು. ಬ್ರಹ್ಮಚಾರಿ. ಬ್ರಹ್ಮಚಾರಿ. ಬಲ್ತಾವು. ಎಂಜಿ ನಾವು ಬ್ರಹ್ಮ ಉಪ್ಪಡಿಕೆ ಎಂಕ್ ದಾದಂತ. ಎಂಗ್ಲೊಟ್ಟು ಕಾಡಿಗೆ ಬಲ್ಲ ನಾನೊಂಜಿ ಪೊಣ್ಣ ನಿಕ್ಕು ತೋಜದು ಕೊಡ್ತು. ಇರಡಿ ಒಂದು ಹಾ. ಅಂದ. ಹಾ. ಪಕ್ಕಡೆ. ಬರ್ಬಾನ? ಈ ಸರಿ ಬರ್ಬಾನ? ನಿಘಂಟ. ನಿಘಂಟು. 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 ಪುನಃ ಹಾ. ರಂಡ ಲೆಕ್ಕ. ಪೊಣ್ಣು ಬೇಡ ಮನೆಗೆ. ಪೊಣ್ಣು ಬೇಡ ನಿಕ್ಕು. ಪೊಣ್ಣು ನಿಕ್ಕು. ನಿಕ್ಕು ನಿಕ್ಕು ಪೊಣ್ಣು ಹಂಗಲ್ಲ ಪೊಣ್ಣು ನಿಕ್ಕು ಹೋಯ್ರಲ್ಲ ಪುರ. ಮೆರೆಗೆ ಈತ ಪ್ರಾಯ ಮದ್ವೆ ಆಯ್ತು ಮೆರೆಗೆ ಬೆಚ್ಚ ಉರಿಕೋಣ ಮದ್ವೆ ಅದು ಶುರು ಮಾಡ್ಕೊಂಡು ಮದುವೆ ಈತ ಪ್ರಾಯ ಮೆರೆಗೆ ನಾಳೆ ಬರ. ಹೆಂಗ್ ಪ್ರಾಯ ಯಾರು ಪ್ರಾಯ ಹೆಂಗ್ ಇವತ್ತಾಜಾ ಪ್ರಾತಿ. ಇರತ್ತಾಜೆ. ಪಕ್ಕ ತೂಪೆ ಪಟ್ಟಿಲ್ಲ. 27 ವರ್ಷ ನಿಂತ ಬೇರೆ ಇರತ್ತಾಜೆ ಇಟ್ಟಲ್ಲ. ಆಯ್ ಫಂಡ್ ಬಿಡುದಿಲ್ಲ ನೇ ಇಲ್ಲ. ఆయన కిడుపు ఆయన రెండు కన్నుల కూతు తెప్పుగా. ఓ ಈ ದೆಪ್ಪು ಒಂದು ಹಾ. ಎಂಕ್ ದಾದನೊಂಜಿ ಕೈ ಕುಮ್ಮರ್ಲ ಕಾಪುಡ. ಅವನ ಜಾಗ. ಯಾನ್ ಕಣ್ಣು ದೆಪ್ಪರಬಹುದು ಮೂಗು ಮಿನಿ ಬತ್ತುಂಡ. ಅದೇ ತೊಂದರೆ ಕಣ್ಣೆ ದೆಪ್ಪೋಡು ಕಣ್ಣೆ ದೆಪ್ಪೋಡು ಆ್ಯಂಡ್ ಆಯ ಮೂಲು ಕಣ್ಣು ಬೋದು ತುಲ್ಲರ್ದು ಮೃಗಕ್ಕೂ ఆయన ಪಾಲು ಮಲ್ತ ತಿನ್ನೋಡು. ಅನ್ನೊಂದು ಮುರಣಿ ಕಣ್ಣು ತೋಚಿನ ಆಯ್ತಿರೋ. ಅಲ್ಲ ಇತ್ತೊಂಜಿ ಬೇಲ ನೀಕು ಪೊಡಿ ಕಾಪಡದ. ಒಂಜಿ ಕಣ್ಣು ಈ ದೆಪ್ಪು ಒಂಜಿ ಕಣ್ಣು ಯಾನ್ ದೆಪ್ಪು. ಎಂಚ? ಒಂಜಿ ಕಣ್ಣು ಈ ದೆಪ್ಪು ಒಂಜಿ ಕಣ್ಣು ಯಾನ್ ದೆಪ್ಪು. ಎಂಚಿನ ನಮ್ಮ ಇರೋಲ್ದ ಕಣ್ಣು ದೆಪ್ಪು ದೆಪ್ಪುಗ. ದೆಪ್ಪುಗನಾ ದೆಪ್ಪುಗ. ಕೂಡ ಕಣ್ಣುಂಡು. ಕಣ್ಣು ಮೂಲು. ಕಣ್ಣು. ನಾನು ಗೋದು ಚಟ್ನಿ ಕಡಿದು ಕೊಡು. ನಗದೆ. ಹಾ. ದೇವಸ್ಥಾನಕ್ಕೆ ಪೂದು ಬರ್ಪೆಂದು ಪಂಡ ಪೂತಿನಾರಿ ಪೂದು ಮಸ್ತ್ ಪುರ್ತು ಕರಿದು ಪೋಂಡತ್ತ ಬರುಡುತ್ತಿನ ದಾಯಿ ತೋಜೊಂದಿದ್ದೀರಾರು ದಾದಾದಿ ಪಾರಿಗೆ ಚೇ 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 ಇಂದು ದಾದ ಪಕ್ಕಿಲ ಒಂಜಿ ಬುಳಿತೊಂದುಂಡತ್ತ ದಾಯಿ ಪರಿಂಚ ಒಂದುಂಡು ದಾದನ ಅಪಶಕುನತ ಸೂಚನೆ ತೋಜೊಂದುಂಡತ್ತ ದಾಯ ಎನ್ನಾರು ಬತ್ತಿಜೀರಿ ದಾಯ ಬತ್ತಿಜೀರಿ ಛೇ ಮಂಡೆ ಬಿಚ್ಚ ಒಂದುಂಡು ಒಂಚೂರು ಪುನಃ ತೂಕ. ಅದೇ ಬಾಗಿಲು ಬಾರ್ದತ್ತ? ಬಾಗಿಲು ಮಾಡಿದೆ, ಬೀಗಲ ಮಾಡಿದೆ. ಬಾಗಿಲು ಬಾರ್ದತ್ತ? ನಾನು ಎಲ್ಲಿ ಬೇಕಾದತ್ತ? ಬೀಗಲ ಬಾಡಿಯ. ಈಗ. ಇದೆ ಗೊತ್ತಾಗಲ್ಲ. ಹಾ. ಬೀಗದ 35 ಲೆಕ್ಕದ ಬೊಕ್ಕ. ಹಾ, ಅಂಡಿ. ಅವು ಮಾತ್ರ ಬಾರ್ದು. ಬಾರ್ದು. ಎರಡು. ಎರಡು. ಓ ಚಿಕ್ಕಪ್ಪ, ಕೈ ಮುಗಿಯುಂಡು ಚಿಕ್ಕಪ್ಪ. ಬಲಿ ಬಲಿ ಚಿಕ್ಕಪ್ಪ ಬಲಿ, ಉಳ್ಳೆಲೆ ಉಳ್ಳೆಲೆ ಉಳ್ಳೆಲೆ. ಇಂಚೊಲ್ಲಾರೆ ಚಿಕ್ಕಪ್ಪ? ಈ ಎಂಚಲ್ಲ? ಆ, ತೊಂದರೆ ಇಲ್ಲ. ಚಿಕ್ಕಪ್ಪ ಅಂದ್ರೆ ಕೊಡ್ಸಿ. ಬೊಕ್ಕ ದೊಡ್ಡಪ್ಪ ಅಂದ್ರೆ ಕೊಡಿ. ಚಿಕ್ಕಪ್ಪ ಬರ್ಜಿ ಅಂಚೆಲ್ಲ ಪುಣ್ಣ ದೊಡ್ಡಪ್ಪ ಬರ್ಜಿ ಬರ್ಜಿ. ಬೊಕ್ಕ. ಚಿಕ್ಕಪ್ಪ ಬರ್ಜಿ, ದೊಡ್ಡಪ್ಪ ಬರ್ಜಿ. ಬೊಕ್ಕ ಇಂಚ. ಚಿಕ್ಕಪ್ಪ ಬರ್ಜಿ. ಓ. ಚಿಕ್ಕಪ್ಪಲ ಬರ್ಜಿ, ಚಿಕ್ಕಲ್ಲ ಬರ್ಜಿ. ಆ, ಇರು ಚಿಕನ್ ಗುಡ್ಲೆ. ದಾದ ಬುಡೋಡು. ಚಿಕನ್. ಚಿಕ್ಕನ ಬುಡ್ಲೆ. ಚಿಕನ್ ಗುಡ್ಲೆ. ಆ ಹಾ ಹಾ. ಮಟನ್. ಮಾಟನ್ ಅಂದ್ರೆ ಕೂಡ. ಮಟನ್ ಬಂದು ಬರ್ತಿದ್ದಾರೆ ಬೇರೆ ಸಂಬಂಧದ ಮಟೊಟ್ಟು. ಹಾ, ಗುರು- ಗುರು ಆ, ಮಟೊಟ್ಟು. ಗುರು ಮಟೊಟ್ಟು. ಬೇಸದ ಅದ ಒಂಚೆನಲ್ಲಿ ಕೊಡತಿ. ಬೇತೆ ಅವು ಮತ್ತೆ ಉಡ್ಚಿ ಅವು ಎಂಟೆ ಆಗ್ತದೆ. ಹಾ, ಹಿಂಗೆ. ಅರೆ ಎಂಟೆ. ಚೆರ್ಲಿದ್ದ ಜಿನ್ನಾಳು ನಮ್ಮ ಸಂಬಂಧ ಅಂಚೆ ಬರ್ಚಿ, ಅಂಚೆ ಬರ್ಚಿ. ಇದು ಚಿಕ್ಕಪ್ಪ ಚಿಕ್ಕಪ್ಪ ಎಂತ ಎಂತ ಚಿಕ್ಕಪ್ಪ? ಎಂಚ ಎಂಚ ಚಿಕ್ಕಪ್ಪ ಎಂಚ? ಯಾರು ಚಿಕ್ಕ? ನಿಕ್ ನಿಕ್ ಎಂಚ ಚಿಕ್ಕಪ್ಪ ಎಂಚ? ಎಂಚ ಚಿಕ್ಕಪ್ಪ ನಿಕ್? ಯಾರು ಚಿಕ್ಕಪ್ಪ ಎಂಚ? ನಮ್ಮ ಸಂಬಂಧ ಅಂಚಿತ್ರ. ಎಂಚಿನ ಸಂಬಂಧ? ಎತ್ತೋ ಸಮಯ ಕಾತೊಂದಿತ್ತೆ. ಆರ್ಲು ಇಜ್ಜೇರಿ ಕೊಡ್ತೋಡು. ಗೆಡ್ಡೆ ಹೇಳಿ ಹೇಳಿ. ಅರಿವತ್ತು ಜನ ಬೈದಾರೆ. ಬೋದು ಆಯ್ನ ಆ ಮರಲನ್ ಬೋದು ಬೋದು ಮತ್ತೆ. ಆರು ದೇವಸ್ಥಾನಕ್ಕೆ ಹೋದ್ರು. ಎಂಚಿನ ಈ ಪೋದು ಪೋದು ಆ ಮರಲನ್ನು ಮದುವೆ, ಆ ಮರಲನ್ನು ಮದುವೆ, ನಡೆ. ಆ ಮರಲನ್ನು ಮದುವೆ ಅಪ್ಪ. ಆ ಮರಲನ್ ಆ ಮರಲನ್ ಬಂದ ಈ ಮರಲನ್. ಒಳ್ಳ ಒಂದೊಂದು ಒಂದ. ಎಂಜಿನ ಏನೋ ಮರಲೆ ಮಲ್ತು ಒಂದವನು ಎಂಜಿನ ಬೇ. ಒರ್ಲು ಮಲ್ತು ಒಂದವು ನಿಗಲು ಯಾನೆ ಏತೋ ಅಲ್ಲ ಚಿಕ್ಕಪ್ಪ ಫ್ಲಿಪ್ ಚೆಕ್ ಗುರಿ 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 ಗುರಿ. ಬರ್ಜಿ ಚಿಕ್ಕಪ್ಪ ಬರ್ಜಿ. ಯಾನೆ ಏತೋ ಸಮಯ ಜಿನ್ನೆ ಪಾತ್ರೆ ಕಾತೊಂದಿತ್ತೆ. ಪಾತೆರುಡುಂಡ. ಅಂದೆ. ದಾದನ. ದಾ. ಅಂದು ಚಿಕ್ಕಪ್ಪ ಇರಗೆ. ಅಯ್ಯೋ ಅದೇ. ಬರ್ತಾರೆ ಬರ್ಜಿ. ಅರೆ ಬರ್ತಾರೆ. ಬಾಜಿಯಲ್ಲಿ. ಇಂಚಿನ ಎನ್ನುವಲ್ಲಂಬೆ ಏನಂಜ ತೂಕ ಹೊರಿಪ. ತೂಕ ಆರು ಯಾಕಂದ್ರೆ ಕುಡಿಯಲಂಬೆ. ಅತ್ತದ್ದು ಪಣ್ಣು ಆ ಪನ್ನೀರಲ್ಲಿ ಇದು ಬರ್ತಿದೆ. ಈ ಬಿಚ್ಚನೆ ಚೌಳಿ. ಇದು ಅರೆ ಇದು ಓವುಲ ಬರ್ಜಿ, ಇದು ಓವುಲ ದೆತ್ತೊಂದಿಟ್ಟಿದ್ದೇನೆ. ಏರೇದು ಕಾಪು ನಿಂಗೆ ಗೊತ್ತಾಯ್ತು? ಆ? ಏರೇದು ಕಾಪು? ಏನೇನು ಕಾಪುನು? ಯಾನಿನ ಕಣ್ಣನೆ ಅನು ಕಾತೊಂದುಲ್ಲೆ. ಕಣ್ಣನೆ. ಅಂದೆ. ಇದೇ ಕಾಟು ಕಣದು ಬುರ್ದು ಹೋಯ್ತು. ಯಾ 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 ಮಣ್ಣ. ಕಾಂಡಿಕೊಂಡು ಬಿಡುದು. ನಮ್ಮ ದೇವಸ್ಥಾನ ಹೋಯ್ನಂತೆ, ದೇವಸ್ಥಾನ ಹೋಯ್ನಂತ. ಆ ದೇವಸ್ಥಾನ, ದೇವಸ್ಥಾನದಲ್ಲಿ ಇತ್ತು. ದೇವಸ್ಥಾನ. ದೇವಸ್ಥಾನ. ಎಂಕಲ ಬಿದ ಹಿಡಿದು ಯಾನ ತೀಯೆ. ಇರುಜಲ್ಲ. ಯಾನಿಜ್ಜಾನ. ಎಂಕಲ ಬಿದ ಹಿಡಿದು ತೀರ್ಥದ ತಂದು ಮಾತ್ರ ಅರೆಗ ಪ್ರಸಾದ ಎಲ್ಲ ಕೊಡು ನೂಂತೊಂಡಿರ. ಹೌದು. ಅಯ್ಯೋ ದೇವರೇ, ದಾಯಿಗಪ್ಪ ಬತ್ತಿ ಜೀರ್ಣನಲ್ಲ. ಬರುವುದು ಬರುವುದು. ಬರ್ರಿ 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 ಬರ್ರಿ. ಯಾನು ಇತ್ತೆ ಅತಿ ಇತ್ತೆ ಈ ಪಾತ್ರ ಯಾನು ಲೆಕ್ಕನಿಂದ. ದಾದ ಪಾಚರ ಮಾಮಣ್ಣ ಏ, ಮಾಮಣ್ಣ. ನಮ್ಮದಲ್ಲ ಬೇರೆ. ಚಿಕ್ಕಪ್ಪ. ಈ ಚಿಕ್ಕಪ್ಪ ಕೊಚ್ಚಿ ಆರು ಬೇರೆ ಆ ಆ ಒಂದು. ಇದು ಚಿಕ್ಕ ಬಂದ್ಲೆ ಗೊತ್ತು ನೇ ಓಯ್. ಎಂಜೆ? ಅದು ಗಾಳಿ ಇಂಚ ಬೊಡ್ಚವು. ಅವು ಅಂಚಲೆ. ಆರು ಬೇರೆ ಲೆಕ್ಕ, ಆರು ಬೇರೆ ಲೆಕ್ಕ. ಆರು ಬೇರೆ. ಇದಲ್ಲ ನಿನ್ನ ಕೈ ಏ ಕೈ ಎಡ್ತ ಲಕ್ಷಣ. ಕೈ ಇಟ್ಟುಂಡು. ಕೈ. ಕೈ ಬತ್ತರ ಆವಂದು ಆಹಾ. ಅರ್ಥ ನನಗೆ ಕೈ ಬರ್ತೇನೆ ಆವನ್ರಿ ಮೆಯ್ ಬರ್ತಲೆ. ದಾದಿಯೇ. ಅರ್ಥ ಇದೆ ನಿಕ್ಕೆ? ಈನ ಪಾತ್ರ ಹಿಂಗ ಅರ್ಥ ಆಗುತ್ತಿಚ್ಚತ್ತ. ದಾಯಿ ಇತ್ತ ಐದ್ಗೆತ್ತ. ಇಜ್ಜೇರು. ಆ? ಇಜ್ಜೇರು. ಆಯೆ ಕಂಡಣಿ. ಹಾ. ಯಾನ ನಿಕ್ ಕಂಡಣಿ ಲೆಕ್ಕ. ಓ ದೇವರೇ. ಒಂದು ಲೆಕ್ಕ ಗಾಲಿ. ಒಂಜಿ ಲೆಕ್ಕ ಸರ್ ನಮ್ಮ. ಅಲ್ಲಿ ಯಾರೋ ಲೆಕ್ಕ ಸುಮಾರು ಕೊಟ್ಟು ಉಣ್ಣುವ. ಹೋಲು. ಅಂದ ನಿಕ್ಕಲಿ ಎದ್ದೆ ಒಂಜಿ ಪೊರ್ತುನೇ ತೂವಂದು ಬೈದಾರ ನಿಕ್ಕಲು. ದಾಯಿನ ಪಣ್ಣ ಎನ್ನಾರು ದೇವಸ್ಥಾನಕ್ಕೆ ಪೋದಿಪ್ಪನ ಪೊರ್ತು. ಈ ಪೊರ್ತುಡು ಬತ್ತದ. I ಬಿದಾರ್ ಬಿಜಿ ನಾನು I ಬಿದಾರ್ ಬಿಜಿ. ಏರೆ I bar ಬರ್ತೀರಾ ದೇವರ ಜಪ ಕೂಗುಳುದಿ. ಈ ರಂಜಿ ಪಾತಿರಡ ಪಾತಿರಣಿ ಎಂದು ದಾನೆ. ಇನ್ನು ಮಗಳ ಸ್ಥಾನ ಉಡಿತಿನಾಳಿ ಯಾನೆ. ಮಗಳೇ ಪಂಡ ಅನ್ಯ ಮಗಳೇ ಆವಡು. ಸಂಬಂಧಪಟ್ಟ ಎಲ್ಲ ಸಿದ್ದಮ್ಮೆ. ಐತವರು ಚಿಕ್ಕಪ್ಪ ಅಂತ ಪಂಡಿತ ಬಾರಿ ಮೋಕೆಡ್ತು ಒಂದು ಬರ್ತದೆ. ಮಗಳ ಜಾಗಿ ಇನ್ನೇನ ಮಗಳ ಜಾಗಿ. ಇದು ಅಂಚ ನ್ಯಾಯ ಮಗಳ ಬತ್ತಾದಿ ಜನ. ಆರೆ ಎಲ್ಲ ಕಂಡನೆ ಈ ಕಂಡನೆ ಲೆಕ್ಕನ. ಅವು ಲೆಕ್ಕ ಪಕ್ಕ ಪೂರ ಆಪುಜಿ ಗೊತ್ತಾನತ್ತೆ. ಏರಿನ ಕೈ ಪತ್ತತೇನ ಆರೆಗೆ ಯಾರು ಕೊಡಿದ್ಯಾ. ದೇವರ ನಕಲು ತತ್ತದೇರು ದೇವರ ನಕಲು ಗೊತ್ತು ನಿಕ್ಕೆ. ಬ್ರಹ್ಮದೇವರ ಸೃಷ್ಟಿ ಮಾಡ್ತಾರೆ ಸಾರದೇನು ಮದುವೆ ಆಗ್ತೀರಾ ಆರೆ ಸೃಷ್ಟಿ ಮಾಡ್ತೀನಿ. ಸೃಷ್ಟಿ ಮಾಡ್ಬೇಕು. ಆರ ಮಾವಡಪ್ಪ. ಆರ ಆವಡು. ಮದುವೆ ಆವಂದ್ರೆ ಪೊಣ್ಣು ಆರು ಶಾರದಾ ದೇವಿಲ್ಲ. ಅಂತನೇ ಬ್ರಹ್ಮದೇವರಿಗೆ ಮದುವೆ ಆತಿಜಿ. ಆರನ ಅನುಕರಣೆ ಮಾತ್ರ ಗೊತ್ತೊಂದು ಬಂದು. ನಿನ್ನ ಔಬ್ರ ಬರ್ತಿತ್ತು ಇಂಕ್ ಬರ್ ಬಾಗಿಲು ಬರ್ತದ ಬಾಗಿಲು ಬರ್ ಬಾಗಿಲು ಬರ್ತದೆ. ಇರು ಭಯಂಕರ ಮಾರ್ರೆ. ದಾನೆ. ಖಾಲಿ ಬಣ್ಣ ಮುಟ್ಟಿನ ಮಾತ್ರ ಇದು ಮತ್ತೆ ಬಾಲ ಬರ್ತದೆ. ರಾಜ ಮಾಮಣ್ಣ ಒಂದೀರು ಮಲ್ಪಡ ಸರಿಯಾ? ಇನ್ನೇನು ಗುಣಜ. ಎಜ್ಜಿದೆ. ಮಜಿ. ಅವು ನಿಕ್ಕಿಲಾಯ್ಕಿಯಾ ಬುದ್ಧಿ ಬನುಡಾಯಿನಾರು ಈರೆ ಎಂಕ್ಲೆಗ್. ಇನಿಕಾನಗಿ ಎಂಕುಲು ಈರೆಗ್ ಬುದ್ಧಿವಂತ ಬೇಡ ಕಾಂಡಿ. ಅನ್ನನ ಬುಡಿದೆ ಅತ್ತಿಗೆ ನನ್ನ ಶರಂಗಕ್ಕೆ ಕೈ ಮಾಡುದಿಲ್ಲ. ಇಲ್ಲಿ ಮುಳ್ಳು ಎಂಜಿನಾಡು. ಎಂಜಿನಾಡು, ಎಂಜಿನಾಡು. ಬಾಗಿಲು ಕೊಡತ್ತು ಬತ್ತ ತೆಂಗಿನಾಡು. ಎಂಜಿನಾಡು. ಕಾರಣ ಉಂಟು. ಬಾಗಿಲು ಕೊಡುತ್ತ ಬಾಗಿಲು ಕೊಡುತ್ತ ನಮ್ಮಲ್ಲ ಬೀಗದ 35 ನೆಂಚ ಬಿಡುತ್ತ. ನಮ್ಮ ಉಸುಟುಕುಲವ. ಇತ್ತೆ ಎಂಜಿನ. ಕಾರಣ ಉಂಟು. ಅತ್ತಿಗೆ ನನ್ನ ಶರಂಗಕ್ಕೆ ಕೈ ಮಾಡುದಿಲ್ಲ. ಸರಣಿಗೆ ಯಾರು ಕೈ ಬಾರ್ದು ಜಮ್ಮ ಯಾರು ಪುರಾಣ ಪುಣ್ಯ ಕಥೆ ಪಂಡೊಂದಿತ್ತಲ್ಲ. ಪುರಾಣ ಕಥೆ ಒಳ್ಳೆದಿದೆ. ಆ ಪುರಾಣದ ಕಥೆ ಗೊತ್ತುಂಟ? ಆನಿದ ಕಾಲಡು ಕೌರವೇ ದುಶ್ಯಾಸನ ಕೈಟ್ ಬಂದது ವಸ್ತ್ರಾಪಹಾರ ಆತೊರ್ತು ಯಾನ ವಸ್ತ್ರಾಪಹಾರದ ಕಥೆಯನ್ನು ಬಂದது ಮೈ ಮೇಲೆ ಬಂದದ್ದು ಕೃಷ್ಣ ದೇವರು ಆತೊರ್ತ ಆಲ್ಗೆಂಡಾಲು ಅವು ಕೃಷ್ಣ ಎಂಚ ಸೀರೆ. ಎಂತ ಗೊತ್ತಾಗುಜಿ. ಎಂಗ್ ಗೊತ್ತಾಪುಜಿ ಬಂದಲ್ಲ ಗೊತ್ತಾಪುಜಿ ಮಣ್ಣಿಗೆ ಯಾನ ಅಭಿನಯ ಅಂತ ತೋರ. ಅಭಿನಯ ಮಾಡ್ತಿದ್ದ ಕೈಪಾಲ್ ಇದ್ದೀನಿ ಒಂದೇಳೆ ಈ ಅಪ್ಪು ಜನ ಮಾತ್ರ ಮಾತಾಯ್ತು. ಇಂದೆ ಒಂದು ಮಲ್ಪುರ ಬೇಲೆ ಸರಿಯತ್ತೆ. ಐಕು ಬಾರ್ದು ಅತ್ತಿಗೆ ತಪ್ಪಾನ. ಆ ನಿನ್ನ ಆನು ಮಣಿಬಂದ್ರೆ ಬಾರಿ ಮಾತಾಡೋಣ ನಿನ್ನನ್ನು ಕರ್ತು ತಕ್ಕುವ ಮಗ ಬಲ ಬಲ ಬಲ. ಮಗಳು ಈ ನಮ್ನ ಅದು ಈ ನಮ್ನ ಮಾತಾಡ್ತೀನಿ ನಾನು ಬೂರಡಿಗೆ ಪೆಟ್ಟು ಬೂರಡಿ ಮಾತು. ಏರಿಗೆಯ ಏರಿಗೆ ಬಿಟ್ಟು ಎಕಡಿಗೆ ಈರಾಕೊಳ್ತೀನ ಬಗೆಹರಿಯ ಅಣ್ಣ, ಈರು ಮಲ್ತಿನ ನನ್ನ ಯಾರು ಹುಡುಕಿನ ಅಂಗಲ್ ಏನನ್ನು ಹುಡುಕ್ಯಾರ. ಇದು ಅಂಗಲಿ ಹುಡುಕ್ಯಾರ ಅದು ಸರಿ. ಓ, ಇರ್ನ ಮರ್ಯಾದೆ ಬಲಿಪುಣಗನ ಒರಿದಿನ ತಿನ್ನಣಿ ಒರಿಪು ಅಣ್ಣ. ಎನ್ನ ದಾಳಿ ಚೆನ್ನ ಎನ್ನ ದಾಳಿ ಚೆನ್ನ. ಪೂರ ಕಾರಣ ಎಂದು ಗೊತ್ತುಂಟು. ಬೀಗದ ಮಾತ್ರ 32 ಎಣ್ಣ ಬೇಸಿದಾಗ ನೋಡ 35. ಒಂಜಿ ಮ್ಯಾಪ್ ಮನ್ಪು. ಹೇ! ಒಂಜಿ ಮಾಪು ಮಲ್ಪು. ಹೇ. ಇರ್ನ ಓಣ್. ಹೇ, ದಾದೆಲ್ಲ ಇರ್ನ ಪುನತ್ತ ಪಾದ. ಎಂತ ಮಾಡ ಆಯ್ತಲ್ಲ? ಈ ಎಲ್ಲ ಕಾರ್ಯದ ಕಟ್ಟೆ ಎಣ್ಣದ ಬುಡದ ಅಚ್ಚಿಗೆ ಆರೆಂಜೆ ಅಣ್ಣ ಅಮ್ಮಗ ಸಮಾನ ಅರ್ಧ ಬೀಗ ಕಾಲು. ಬೀಗ ಬೀಗ. ಬೀಗ ಇದ್ದಾಗಲೇ ಮಾಡ್ಯಾರ ಅವ್ರು ಬೀಗ. ಅರ್ಧ ಕಾಲು ಕೂಡಿ. ಅಪ್ಪ ಒಂಚೂರು ಸೀರೆ ಮಿಚ್ಚರ್ ಬರ. ಎಷ್ಟಿದೆ? ಪೂರ ಮುಂದೆ ಬರ್ತೀನಿ ಇದಕ್ಕೆ. ಅಡಿಗೆ ಊರು ಎಲ್ಲ. ಬೊಕ ಸೀರೆ ದೇಪುನ ಬರ್ತೀನಿ ದಾದವು ದೂರ ಹೊಡೆದು ಬರ್ತೀನಿ ಯಾವು. ನಾನೈತೆ ನೀರಲ್ಲಿ ತೋಜಿನ ಜಾಗಕ್ಕೆ. ಹೇ! அடுத்த கார் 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 போய் பண்ணீங்க. ನನ್ನ ಹತ್ರ ಮಾತ್ರ ಪ್ರಾಣವಲ್ಲಿ ಅಂದೆ ಜೀವನೇ ಪೋವು ಅಕ್ಕ ಇತ್ತ ವಾ ಸಂಬಂಧ. ಏನಾದ ಮುಡಿಯಾರತ್ತ ನನ್ನ ನಿಕ್ಲೆಟ್ ಆಪರ. ಏನಾದ ಮುಡಿಯಾರತ್ತ ನನ್ನ ನಿಕ್ಲೆಟ್ ಆಪರ. ನೆನಪಿ ಆಯ್ತು. ಎಟ್ಟಾಪರ. ದೇವಸ್ಥಾನಕ್ಕೆ ಮತ್ತೆ ಇಂಕೆ ತೀರ್ಮಾನ ಬರುತ್ತೆ. ಯಾನು ಯಾನು ಮರ್ಯಾದೆ ಮನೆ ತಂದೆ ಯಾನು ಮರ್ಯಾದೆ ಬಗ್ಗೆ ಯಾನು ಚಿಂತನೆ ಅಲ್ಪ ಮರ್ಯಾದೆ ಈಗ ಮರ್ಯಾದೆ ಎನ್ನ ಅಕ್ಕ ಎನ್ನ ದೇವತೆ ಹಾಲು ಮರ್ಯಾದ ಅಂಚಿನ ಇಂಚಿನ ಮರ್ಯಾದೆ ಕಟ್ಟದ ವ್ಯವಹಾರದವನು ಯಾನು ಅಂತ ಯಾರು ಹೇಳಿ ಅತ್ತೆ ಎಂಚಿನ ಅನ್ಪಲೆ ದಯಗೊಂಡು ಎಲ್ಲ ಊತ ತೆರೆದು ಕುಡಿಬೇಕು ದಾನ ಅನ್ಪೇರು ಎಲ್ಲರಿಗೂ ದಾನ ತಿಳಿಪೇರು ನಂಗೆ ಮರ್ಯಾದೆ ಅಂಚಿನ ಮರ್ಯಾದೆಗೆ ತಕ್ಕ ಯಾರಂತೂ ಜಿಮ್ಮಲು. ಇದು ಬೋರ್ಚುಂಟಾರ ಇದು ಬೋರ್ಚುಂಟಾರ ಒಂಜಿನಿ ಗಂಟು ಒಂಜಿನಿ ಗಂಟು ಮುಕುಲು ಕಟ್ಟಿನ ಮೂಲಿಕ್ಕರೆ ಬಿಟ್ಟು ಯಾರು ಮೂಲು ಅಂತೆ they ಮುಕುಲು ಮೂಲು ಐಪಡ ಇಪ್ಪಡ ಐಪಡ ಯಾರು. ಅವು ಎಲ್ಲ ಕಾಣಲ್ಲ ಇದು ಮಾತ್ರ ಐದೈದು ಹೋಗಿದೆ ಬಲ್ಲ ಬಲ್ಲ ಬಾವ ಈ ಬಾಯ್ ಬಲ್ಲಿ ಎನ್ನ ಮರ್ಯಾದೆ ನೋಡಿಕೊಡು ನೀ ಒಟ್ಟಿಗೆ ಅರೆ ಗಲಿಗೆ ಮಕ್ಕಳು ಮುಳುತ್ತೆ ಅರೆ ಗಲಿಗೆ ನಮ್ಮ ನಮ್ಮ ಮರ್ಯಾದೆ ನಮ್ಮ ಮರ್ಯಾದೆ ಏರೆಗಳು ಗೊತ್ತಾ ಇರಲಿ ಏರೆಗಳು ಗೊತ್ತಾ ಇರಲಿ ಮೂರು ಜನರಿಗೆ ಏರೆಗಳು ಗೊತ್ತಾ ಇರಲಿ ಮೂರು ಜನಕ್ಕೆ ಏರೆಗಳು ಗೊತ್ತಾ ಇರಲಿ ಗಾಳಿ ಮಾಡು ಗಾಳಿ ಮಾಡು ನೀರು ಬಿಡ್ಸಿ ಆ ಬೊಂಡೋಗು ಪಾಡ್ದು ಕಣ ಬೊಂಡೋಗು ಪಾಡ್ದು ಪೊರ್ಲು ಕಲಡ್ಡದು ಕಣ ಚೆತ್ತನ ಚೆತ್ತನ ಬೊಂಡ ಬೊಂಡ ಚೆತ್ತನ ಮಾಡಿಯನ ಕಲಡ್ಡೇನ ಸರಿ ಬೇರೆ ಕೇಳ್ತಾನ ಕಲಡ ಇರೇಗ ಆತ್ಲ ಅನುಮಾನ ಚೂರು ಪಡ್ದು ಚೂರು ಬರ್ದು ಜುಮಾದಿಗೆ ಕೈ ಮುಗಿದು ಜುಮಾದಿನ ಮಣಿ ಮಂಚ ಹೊಡಿತಾರೆ ಚಿನ್ನ ಪ್ರಸಾದ ಸ್ವರೂಪ ಹೊಡಿತಾರೆ ಹೊಂಡ್ರು ಏನು ನೀರು ಸುಮಾರು ಬಂದಿರ್ತಾರೆ ಸೈಪೇರು ಬರ್ರಿ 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 ಜುಮಾದಿ ಮಣಿ ಹೆಂಗ್ ಬರಿ ಬರ್ಸಿ ನಮ್ಮ ಪಟ್ಟದ ಜುಮಾದಿ ನಮ್ಮ ಕೈ ಮುಗಿದ ಪಟ್ಟದ ಬರ್ಪುಣ್ಣ ನಿಖಿಲ ಬರ್ಲಿ ಎಂಕೈಟಿ ಮಾಲಿಕ್ಕೆ ಜುಮಾದಿನ ಪ್ರಾರ್ಥನೆ ತೀರ ಒರಿಯಾಗಿ ಸಿಕ್ತು ಬೋಲು ಈ ಬರ ಈ ಬರಲ್ಲ ಇರೇ ದಾದಾ ಎಂಕ್ ಸೀತಾ ಇರೇ ಸೀತಾನ ಇರೇ ಸೀತಾನ ಇರೇ ಉಸ್ನ ಬರ್ಲಿ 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 ದೇವರ ದೇವರ ನಾವು ದೇವರನ್ನ ಕೈ ದೇವರ ಹೊರಕ್ಕಿದವು ಜುಮಾದಿನ ಅಪ್ಪಡಿ ಜುಮಾ ಬಾವಿ ಹೀರೆ ಬರೋದು ಹೀರೆ ಬರೋದು ರಾಜೇಶ್ವರಿ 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 ರಾಜೇಶ್ವರಿ. ಅಕ್ಕ ಕ ಕ ಕ ದಾದೆಗೆ ಗುಲಿಪು ಅಕ್ಕ ಈ ದಾಯ ಗುಲಿಪುಂದೆ ಅವನು. ಅಯ್ಯೋ ಆರು ವೈದ್ಯರು ವೈದ್ಯರ ಮಗ. ಲೇ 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 ಗುಲಿಪೊಡ್ಚಿ ಪೋಪುನಾರು ಪೋಯಿ ನಮ್ಮ ಇತ್ತಿನಕಲ್ ನಮ್ಮ ಚಿಂತನೆ ಮಲ್ಪೋಡು. ಅಯ್ಯೋ ಗುಲಿಪೊಡ್ಚಿ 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 ಇದು ಜಲ್ದಾಲ್ಪ್ಲೆ ಲೇ. ಇದ್ದಾರೆ ಮಂಡೆ ಸೈಕ್ ಹಾ. ಕುಂಕುಮ ದೆಪ್ಪಡಿಯ ಕರಿವಣ್ಣಿ ದೆಪ್ಪಡಿಯ. ಜನಕ್ಕಲೆ ಕಣ್ಣು ಕಟ್ಟು ಕಾಣ್ಲ ಇನಿ ಹೊರ ದೆಪ್ಪೊಡಿ ಐನ್ ದೆಪ್ಪುಲಿ ಐನ್ ಪುರ ಇಂದು ಆ ಇಲ್ಲಿ ಆ ಕರಿಮಣಿ ಪುರ ಬಿಚ್ಚಾಯಿ ಆ ಬಂಗಾರ ಪುರ ದೆಪ್ಪುಲಿ. ದೆಪ್ಪಡು ನುಂಡ. ಉಂಡು. ಇದು ದುಂಬಿದ್ದಾನು. ಹಾ ದುಂಬು ಮುಂಡದ ಕೊಟ್ಟೆ. ಮತ್ತೆ ಇನ್ನು ಕುಂಕುಮ ಬೊಟ್ಟು ದುಂಬು ಕುಂಕುಮ ಇಜ್ಜಾಡ ದುಂಬು ಇಜ್ಜಾಂಡ ಐದು ಕಾಜಿ ದುಂಬು ದಿವಂದಿ ದುಂಬು ದಿವಂದಿ ಮೂಗು ಮೂಗು ದುಂಬು ಇಜ್ಜಾಡ ಅಂದ ಅಂದ ಮಲ್ಪಾಯಿ ಬೊಕ್ಕ ಬತ್ತಿ ಇದು ಒಂಜಿ ಮಾತ್ರ ಅತ್ತ ಐನೊಂಜಿ ದೆತ್ತದು ಅಂದ ಐನೊಂದು ಎತ್ತನ ದೆತ್ತದು ಕೊರಿಯರ್ನ ಹಾಂ ನಾಲಿದ್ದು ದೆಪ್ಪಲೆ ಇಚ್ಚಾವಸಿ ಇವರು ಏ ಪಕ್ಕ ಕೈ ನೀಡವೆ ಅತ್ತಕ್ಕ ಅಯ್ಯ ಜಾಗ್ರತೆ ದೆತ್ತಿಪೆ ಏತಾಣಲ್ಲ ಇರ್ನಾಕ್ ಈ ಜಾಗ ತಿಂಕಲ್ ಮತ್ತ ಹೌದು ಎಂಜಲ್ ಮಾತಾಡ ಒಂಜಿ ಇಷ್ಟ ಆಗತ್ತ ಸರಿ ಆಗತ್ತ ಹಾಂ ಸಾಮಲ್ ಬಚ್ಚ ಇತ್ತ ಅಣ್ಣತ್ತ ಇತ್ತ ಅವಳೊಂಜಿ ಬೂಡ್ತುಂಡ ಕೈ ಕೊಂಚ ವಾಸ ಆಲ್ಪು ನೋಡ್ಚ ಆ ಪುಣ ಒಂಜಿ ದೆಪ್ಪು. ತುರು ಕೈ ಕೊಂಚ ಪುಣ ಹೋಗಿ ಪುಣ ದೆಪ್ಪು. ಹೋಯ್ ನಿಮೆ ಬಲೆ ಆ? ಪುಣ ಏರಿದೆ ಪುಣ ಹಾ. ಮೇ ನಿಂಗ ಮಗಲೇ ಕತ್ತ ಅಂದ್ ಪುಣ ದೆಪ್ಪಡೆ. ಪುಯ್ ಪುಯ್ ಮಾತ ಸೇರ್ತು ಅವಳೊಂಜಿ ಬಲೆ ಐದು ಜನಕ್ಕೆಲ್ಲ ಕಂದ ಕಟ್ಟಿ ಕಾಣೋದು. ವ್ಯವಸ್ಥೆ ಹೌದು, ಒಂದು ವ್ಯವಸ್ಥೆ ಜನಗಳ ಕಣ್ಣು ಕಟ್ಟುಕೊಂಡನ್ನ ಒಂಜಿ ಒಂಜಿ ವ್ಯವಸ್ಥೆ ಮಾತ್ರೆ ಒಂಜಿ ತೃಪ್ತಿ ಒಣಸಲ ಅದಮ್ಮೆ ಓ ಓ ಬೊಂಡಗ್ ವಿಷ ಮಾಡಿ ಯಾನು ದಾಯಿ ಈ ಒಂಜಿ ಸ್ವತಂತ್ರ ಅವಡು ಪಂಡ ಉದ್ದೇಶ ಈ ಮುಂಡೆ ಅಂಡಲ ಮಲ್ಲೆಜ್ಜಿ ನಿನ್ನ ಬಾಯಿಯಿಂದ ಕಂಡಿದ ಲೆಕ್ಕ ಐಕು ಬಂದು ಮಲ್ಪು. ಎಟ್ಟೇಳು ಮಲ್ಪೆ ಹಾ. ನಿನ್ನನ್ನು ಅಲ್ಪಾಡಿದ ಇಡಮಟ್ಟ ಈತ ತುತ್ತಾಯ್ತ ಕೊಡುದಿಲ್ಲ ಅಂತ ಮತ್ತಿನ ಯಾರು ಹಾ. ಯಾರು ನಿನ್ನ ಅಕ್ಕ ಹಾ. ಗೊತ್ತಾಗ್ತಾ ಹಾ. ಈತ ಪೀಠದ ಕುದ್ದು ಮಲ್ಲ ಜಂತ ಲೆಕ್ಕ ದಾನ ಮಾಡ್ಬಿಡ ಹಾ. ನೀನು ವಾಡ್ನ ಏನೋ ನಾಯಿ ನಾಯಿ ಬಂದಿರ ನಡಿಗೆ ಹೋಯ್ತು ವಾಡಿ ನಾನು ಅಕ್ಕ ಓಕೆ ಯಾರು ಬಾಡೂರು ಹೋಗೆ ಅತ್ತ ಬಾಡೂರು ಗುರುತು ಆಡಿ ತಾರಕ್ಕೆ ಬೋರ್ಡ್ ಒಂದಿತ್ತು ಅಂತ ಮನ್ಸಿನ ಯಾನ ಎಂಕ್ ಬಾಡ ದತ್ತಕ್ಕ ನಿನ್ನೆ ಎಂಕ್ ಬೋರ್ಡ್ ಒಂದು ಪುರ ಅದೊಂದು ಪರೀಕ್ಷೆ ಒಂದಿನ ಅಷ್ಟೇ. ಎಂಕ್ ಅಭಿಲಾಷ ನಿನ್ನ ಸೇವೆ ಅಕ್ಕ ಎಟ್ಟೆ ಅವಳು ಅಕ್ಕನೇ ಸ್ಟೆಪ್ಪು ಈ ಬುಡಗ ಬಾಳ ಕನ್ನಡ ಕನ್ನಡ ಪಕ್ಕ ಕಣ್ಣು ನೀರು ಬರಂದು ಪಕ್ಕ ಇದು ಬೇರೆ ಬರ್ತದೆ ಕಣ್ಣು ನೀರು ನಮ್ಮ ಎಂಕ ಅಪ್ಪೇಚಿಯ ಎನ್ನ ಅಪ್ಪೆ ಎಲ್ಲಿ ಬುಡಗ ನಾನದು ಮಲೆ ಉಂಡನಮ್ಮ ಬಾಯಿಗೆ ನುಪ್ಪು ಏರು ಪೂರ ಕೊರ್ದೇರು ಮೌಂಟು ಪಕ್ಕ ಆರು ಈತ ಮಂದಿದ್ದ ಹಿರಿಯರ ಪರೀಕ್ಷೆ ಆಗ್ತೀವಿ ನಾವು ಅಮ್ಮ ಈ ರಥದಕ್ಕೆ ಏರಲು ಇರಬಾರದು ಯಾರೇನು ಬಾಡೂರು ಗೋಪೆ ಈರು ಮುಲ್ಪದ ಅಧಿಕಾರ ತೋರು ಈರು ಮುಲ್ ಮಹಾರಾಣಿ ಅತಿ ಉಡಲು ಬಿಂಜಿದೆ ಎದನ್ನು ಎತ್ತಿದೆ ಮಿತ್ತು ಕೈ ನೀರು ಆಶೀರ್ವಾದ ಮಾಡ್ಬಿಡಿ ಅಮ್ಮ ಬಲೆ ಕತ್ತಿ ಕೈತಿ ಬದನ್ಬು ಕೆಲವು ಕಲ್ವನಕುಲು ಮೋಸಗಾರನಕುಲು ಮಾತ ಅಲ್ಪ ಅಲ್ಪ ಸುಳಿ ನುಪ್ಪೇರಿ ದಯಗುಂಡ ನಿನ್ನಡೆ ಓತ್ನಾಟ ಉಂಡು ಗೊತ್ತು ಕೆಲವು ಕಣ್ಣೋಜಿನ ಕಲೆಗೆ ಈ ಕಣ್ಣೋಜಿನ ಬೇಲ ತುರ್ದಾಳ ಮತ್ತೇಡ ಐಕರನ್ನ ಅಂಗರಕ್ಷಣೆ ಒಳ ಕತ್ತಿ ಮಗ ಅಮ್ಮ, ಕತ್ತಿ ದಾಯಮ್ಮ ಎಂಕಿ ಏನು ಆಶೀರ್ವಾದ ಇತ್ತು ಖಂಡಿತವಾಗ್ಲ ಬಾಲೆ ಎನ್ನ ಮೆಗ್ಗೆತ್ತು ಮಗ ಮಗ ನನ್ನ ಮುತ್ತ ಅಧಿಕಾರ ಯಾಂತುವನುವೆ ಆ ಬಾಡೂರು ಪಾರು ಪಡೆದು ಬಿಡುವುದು ನನ್ನ ಪೂದಲ್ಪ ಮಾತು ಎಡ್ಡೆ ವ್ಯವಸ್ಥೆ ಮಕ್ಕಳ ಮಗ ಯಾನ ನಮ್ಮಿನ ಮಾಲಿಂಗೇಶ್ವರ ಸ್ವಾಮಿ ನೀನು ಕಾಪಾಡು ಬಾಲೆ ಕಾಪಾಡು ಯಾರು ಯಾರಿಗೆ ಯಾರುಂಟು ರವೀನ ಸಂಸಾರ ಮಗ ನೀನು ಮೇಲಿನ ಎಡ್ಡೆ ಮಗ ದೇವರ ಸ್ವಾಮಿ ಮಾಲಿಂಗೇಶ್ವರ ಅಮ್ಮ ಯಾನು ಪೋದು ಬರ್ಪೆ ಆ ಮಗ ಅಮ್ಮ ಯಾನು ಪೋದು ಬರ್ಪೆ ಅಮ್ಮ ಯಾನು ಪೋದು ಬರ್ಪೆ ಆ ಮಗ ಅರೆ ನಂಜಿ ಕಾಡ ಪುಡಿ ಅಂಚನೆ ಯಾಲ ರೊಟ್ಟಿಗೆ ಬೀದಾರ್ತೀನಿ ಯಾಲೊಂಜಿ ಅಂಚನೆ ಗೋದೋರ್ ಎಂಗ್ಲೊಂಜಿ ಆಶೀರ್ವಾದ ಮತ್ತಿದ್ದು ಕಡಪುಟಿ ಆತ ಬೇಗ ಮೇಲೆ ಕುಂಟು ಬದಲ ಎನ್ನ ಎದುರು ಏರು ಉಂಟುಂಡಲ್ಲ ನಾನು ಮುಲ್ಪದ ಅಧಿಕಾರಿ ಏರ್ಬೆ ಅಲೆ ಜೈಲವಳಿಗೆ ನಿನ್ನ ಕನ್ನಗಲಿಗೆ ಎನ್ನ ಎನ್ನ ಜನಕ್ಕೂ ಇತ್ತೆ ಒರಿದಿನಕ್ಕೂ ಇಲ್ಲ ಇರುತ್ತ ಒರಿದಿನಕ್ಕೆ ಎನ್ನ ಜನಕ್ಕೆ ಒರಿಜಿನಕ್ಲೆ ಬಣ್ಣಿ ಬೋಚನಕ್ಕೆ ಜೈದರು ಅಣ್ಣ ಇದು ಅವು ವಿಷಯ ಮಾತಾಡ್ಕ ಆ ನೀರು ಇನ್ನೊಟ್ಟಿಗೆ ಮಣ್ಣ ಬಂದರ ಇದ್ದ ಈ ಎನ್ನೊಟ್ಟಿಗೆ ಬತ್ರ ನೀನು ಅಂಜನ ಹುಡುಗಿ ನಿಕ್ಕೆ ದಾದ ನಂಗೆ ವ್ಯವಸ್ಥೆ ಮಾಡ್ಬೇಕು ಅಂದೆ ಎಂಕೊಂಜಿ ಇನ್ನು ಪಟ್ಟ ಕೊಡ್ಕೊಂತ ಎಂಜಿನ ಪಟ್ಟ ಮಂತ್ರಿ ಪದವಿ ಕೊಡ್ತಾರೆ ಮಂತ್ರಿ ಎತ್ತು ಬಜಿ ಮಂತ್ರಿ ಎತ್ತು ಪ್ರಧಾನಿ ಏಕಿ ಪ್ರಧಾನಿ ఏ పేపర్ నాటంట ಇನ್ನಿಡ್ದಿ ಘೋಷಣೆ ಮಲ್ಪಡುತ್ತಾ ಐಕ್ ಅಂದೆ ಪ್ರಧಾನಿ ಬಾಡಿನ ತುತ್ತ ಐತನ ಮಾರಾಯ ಪ್ರಧಾನಿ ಗುಂಡೆ ಮೇತುಂಡು ಪ್ರಧಾನಿನ ಮುಂಡಾಸೆ ಪ್ರಧಾನಿನ ಕೋಟು ಪ್ರಧಾನಿನ ಕಚ್ಚೆ ಪೂರಂಜಿ ವ್ಯವಸ್ಥೆ ಆಗ್ಲಿ ನೆಂದೆಪು ಹಾ ನೆಂದೆಪು నువ్వు ದೇಬು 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 ಹೊಸತು ವ್ಯವಸ್ಥೆ ದೆಬ್ಬ ಕೋಟು ఉండాలి గురించి వ్యవస్థ అవుతారమ్మా ఓ ఉండే ఉండే మల్తాన వ్యవస్థ అంతే ఆ పరత్తకు ప్రధాని మాట ಸುತ್ತಾಯ್ತಾನೆ ಮಾರಾಯ ಪ್ರಧಾನಿ ಕೊಂಜಿ ಮರ್ಯಾದೆ ಇದ್ಯಾ ಅದು ದಿನಕ್ಕೊಂಜಿ ನಮ್ಮನೆ ಹಾಡೊಂದು ಬೋಡು ದಿನಕ್ಕೊಂಜಿ ಮೂಜಿ ಸರ್ತಿ ಕುಂತು ಬದಲ್ಪೋಡು ಹಾ ಗೊತ್ತಂಡ ಅವೆಲ್ಲ ದಪ್ಪಿಯಾ ದಾದವಣೆ రేపు లేదు తెస్తున్నదాన్ని ಅವೆಲ್ಲ ಬೇಕು ದೆಪ್ಪಿಯಾ ಕರೆತಾವು ಬರಂಬೆ ಅವೆಲ್ಲ ದೆಪ್ಪಿಯಾ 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 ಅವೆಲ್ಲ ಬೇಕು ನೆನ್ನೆ ಓ ದೇವೆ ನಾನು ಎక్కడ ತರ್ಕೊಳ್ಳ ಪ್ರಧಾನಿ ಹಬ್ಬ ತೈ ಹಬ್ಬ ಬಂತೆ ಬರ್ತೀವಿ ತಮಿಳ್ ತಿಪ್ಪು ತಿಪ್ಪು ಮಲ್ಲೇಜಿ ಎಂಕು ಸೆಕೆ ಸರಿಟಿ ಕೈಟ್ ಬರಲ್ಲ ತಿಪ್ಪು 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 ಅವೆಲ್ಲ ತಿಪ್ಪು ಅವೆಲ್ಲ ದೆಪ್ಪಿಯಾ ಹೌದಪ್ಪ ದೆಪ್ಪಿಯಾ ಕೆಕ್ಕಿಲ್ಲ ಬರಬೇಕು ಕೆಬಿತಲ್ ಬೇಕು ఒక పెద్ద ಅವೆಲ್ಲ ಬೇಕು ದೆಪ್ಪಿಯಾ ದೆಪ್ಪು ದತ್ತ ಬನ್ನಿ ದೆಪ್ಪಿಯಾ ದೆಪ್ಪು ಮಂತ್ರಿ ಪ್ರಧಾನಿ ಆವಡ ಬರ್ತಾರೆ ಪ್ರಧಾನಿ ಆವಡ ಬರ್ಚ ದೆಪ್ಪು ಮರ್ಯಾದೆ ಏರಿಗೆ ನಿಕ್ಕ ಹಾ ಗೊತ್ತಾ ಅಭಿಷೇಕ ಆರಚನಿ ಐದು ಬರ ಕಟ್ಟೆ ಹಾ ಇಲ್ಲ ದೆಪ್ಪು ಕಟ್ಟು ಕಟ್ಟೆ ಕಟ್ಟಿಯನಾ ಕಟ್ಟೆ నేను నేర్చుకోలే ಅವ್ರು ಕೊಡು ಅಯ್ಯರೆ ತಾಳ ಬಿಟ್ಟರೆ ನೆನ ಮೇಡಮ್ ನೂರು ಬಡಿಸಿತ್ತೆ ಕೊಡಿ ಒಂಜಿ ಪೀಠ ಕನಲೆಪ್ಪ ಒಂಜಿ ಟಾಪಿಕಲ್ಲಿ ಆ ಟಾಪಿಕ್ ಒಂಜಿ ಪೀಠ ಕನಲೆ ಜೋಗಿಲ್ಲ ಪೀಠ ಕನಲೆ ಕನಂಬೆ ಅಭಿಷೇಕ ಅವರ್ತ ನಿಗ್ಲ ಮಂತ್ರಿಲೆಗ್ ಅಭಿಷೇಕ ನೆಕ್ಸ್ಟ್ ಕುಳ್ಳು ನೆಕ್ ದುಂಬು ಒಂಜಿ ರಡ್ಡು ಪಾತ್ರೆ ಜನಕ್ಲೆ ಬನ್ ಬಮ್ಮಣ ಸುರೇಂದ್ರ ಇಡೀ ಯಾನ ಪ್ರಧಾನಿ ಆದ ಅಧಿಕಾರ ಸ್ಪೀಕರ್ ಮಂತೊಂದುಲ್ಲ. ಸ್ಪೀಕರ್. ಸರಿ ಬನ್ನಿ. ಸರಿ ಬನ್ನಿ. ಯಾನಿ ಪ್ರಧಾನಿ ಆದ ಅಧಿಕಾರ ಸ್ವೀಕಾರ ಮಂದಿರ ಕೊಡ್ತುಡು. ನಿಗಲಗೆ ಫಂಡ್ ಬಣ್ಣ ಬೇಟದಾಲಜ್ಜಿ ಉಂಡು ಉಂಡು ಉಂಡು. ನಿಗಲಿಗೆ ಮಾತಾಡಲ್ಲ ಮಂಡೆಗೆ ಒರಿಯಲಕ್ಕ 25 ಸೇರಾರಿ. ಏನು ನಮ್ಮ ನೆನಪು ಕೊಡ್ತೀವಿ? ಪಂಪಿನಿ 25 ಸೇರಾರಿ. ಐದು ಇರೋ ಸೇರಿ ಗೊಗ್ಗೂರು ಯಾರು ಅರಿ ಕೊಡ್ದು ಉಡ್ಬೇಕು ಗೊಗ್ಗೂರು ಬಂದಿರ ನನ್ನ ಅವ್ನು ನಗಲೇಬೇಕು. ಆಗ ನಿಗಲಿಗೆ ಇಲ್ಲಡೆ ಇಲ್ಲ ಮನೆ ಕೈ ದಕ್ಕ್ಯಾರ ಕೊಳ್ಳದ ವ್ಯವಸ್ಥೆ ಉಲಾಯಿಗೆ ಕೊಳ ಮಾತ್ರ ನೀರು ಬೋಲಿಡ್ಬೇಕು ಎಣ್ಣೆಗೆ ಕೊಳ ಮಾತ್ರ. ಆ ನಿಗಲಿಗೆ ಹೋಗ ಮಾತ್ರ ಮಾರ್ಗ ಆತಿಜಿ ಅಲ್ಪ ಮಾರ್ಗದ ವ್ಯವಸ್ಥೆ. ಸುರುತ್ತ ವರ್ಷ ಒಂತೆ ಗಾಡಿ ಕಡಪುಂಡು ದರ್ಪೆರ್. ರಡ್ಡನೇ ವರ್ಷ ಒಂತೆ ಜನಗಳಿಗೆ ಕಡಪುಂಡು ಬೇಲೆ. ಮೂಜಿನೇ ವರ್ಷ ಒಂತೆ ಜಲ್ಲಿ ಕಂತು ಬಾಡು. ನಾಲ್ಕನೇ ವರ್ಷ ಒಂಜಿ ರಡ್ಡು ಡಬ್ಬಿ ಎಣ್ಣೆ ದೀಪು. ಐದನೇ ವರ್ಷ ಎಂಕಲ ಮುಗಿಯುಣದ ಬೊಕ ಜಲ್ಲಿ ಎಲ್ಲ ಕೊನೋಡಿ ವರ್ಷ. ಬೊಕ ಅದೇ ಅದೇ ಹುಲ್ಲು ಹುಲ್ಲಿಯಾ ಅಂಚುತುಲ ಅದು ತೂಲ ಅಂಚಿನ ಮಣ್ಣು ಅಂಚಿತುಲ ಹಾಕೋಯ್ತೆ ಹಾಕು ಅಂಚಿತುಲ ಪೀಠ ಬರ್ತೇನೆ ಅಲ್ಲ ಹುಲ್ಲು ಬಂದಿಲ್ಲ. ನನ್ನಲ್ಲ ಪ್ರಧಾನಿ ಪೀಠ ಕೊರ್ಪಾರ ಎಂದು ಅಭಿಷೇಕ ಅಂಡತ್ತ. ನೀಕ ಪ್ರಧಾನಿ ಪೀಠ ತಗೊಳ್ಳಿ. ಪ್ರಧಾನಿ ಪೀಠ ಮಾಡೋದ ಮೂಜಿಗಾಸ್ತಾಯನಿಕ್ಕೆ ಪ್ರಧಾನಿ ಪೀಠ ಮಾಡೋದಕ್ಕೆ ನಿನ್ನ ನೆರಳು ಮುಂತಾಜನಲ್ಲಿ ಗೊತ್ತಾ ಕಾಡು ಬಟ್ಟೆನೆಲ್ಲ ಕಾಪೆ ಪ್ರಧಾನಿಗೆ ಪ್ರಧಾನಿ ಒಬ್ಬರ ಮುಸುಕದ ನಿನ್ನ ಎಣ್ಣಂಚಿನ ಅರಸು ಈ ಪ್ರಧಾನಿ ಮಂಗಲಗಿನ್ನಿ ನಟ್ಟೆಲ ತಾನೇ ಬರ್ತಾರೆ. ಮರ್ಯಾದ್ರಿ ಭಯ ಭಯ ದಾ ಜೋಕಲ್ ಹಾಕವೆ ಪಾಡ್ಲೆ ಮೇ ದುಂಬು ಬೀರು ತೋಜಿ ಪಾಡ್ಲೆ ಮೇ ಪಾಡ್ಲೆ ಮೇ ಆಗಿ ಪಾಡ್ಲೆ ಬರ ಅವು ಈ ಉಸ್ಮಾನ ಆಡುತ್ತೆ. ಹಾ ಮರ್ಯಾದ್ರಿ ಪೋಯ ಪೋಯ ಒಮ್ಮೆ ನೀರಲ್ಲ ಬೈತತೆ ಬನೆ ಓ ಒಂದು ನನ್ನ ಮೂಲೆಯನ್ನ ಸರ್ವಾಧಿಕಾರ ನನ್ನ ಏರ್ಲ ಸಕಾರ ಶಬ್ದದ ಪೇರಿದ್ದು ಜಾಗ್ರತೆ ಏರ್ನವರು ಕಣ್ಣೆ ಹೇಳ್ತೀನಿ ಜಬಿ ಜಬ ಕತ್ತಿಲ್ಲ ಜಬಿ ಜಾಗ್ರತೆ ಮಾತಾಡಲ್ಲ. ಹಾ.